ಹಲೋ ಏನು ಚೊಲ್ಲಾರ ಮಾತೆಲ್ಲ ಯಾಲ ಬಾಲೆಲ ಪಿದಾಡ್ದ ಏನು ಅಮ್ಮನಿಲ್ಲಡವ್ರ ಪೋಪೆ ಅಂದು ಪಿದಾಡ್ನೆ ಲೇಟಾಂಡು ಚೂ ದುಂಬ ಒಂದು ಬತ್ತಂಡು ಅಂಚ ಅಲ್ಲಿಗೆ ಟೊಪ್ಪಿಲ್ಲ ಬಾರ್ದೆ ಅಂದಲ್ಲ ದೊಂಬುಂಡು ಚೂರು ದೊಂಬುಂಡಿನಿ ಅಂಚ ಅಂಚ ಪಿದಾಡ್ದ ಇನ್ನು ಎಂಚಿನ ಮಾತಾಪಂಡು ఆయన ಮಾತನಿಗೆ ಶೇರ್ ಮನ್ಪು ಅಂದುಲ್ಲೆ ತುಕ ಆಯ್ನಾತು ವೀಡಿಯೋ ಮನ್ಪುವೆ ಬಾಳ ದೊಡ್ಡ ಇತ್ತ ಪುಜ್ಜಿ ಹತ್ರ ಅಲ್ಲೇ ತಟ್ಟೋದಿಲ್ಲ ವೀಡಿಯೋ ಮನ್ಪಿಯರ್ಲ ಹಚ್ಚಿ ಸರಿ ನಾನು ಬುಕ್ಕ ತಿಕ್ವೆ ಮುಳಿತೆ ಬತ್ತದ ಬಸ್ಗೆ ವೆಯ್ಟ್ ಮಂತೊಂದುಲ್ಲ ಬಸ್ ಸ್ಟ್ಯಾಂಡ್ ಕುಲ್ಲುದ ಅಂಚ ಎನ್ನ ವಿಡಿಯೋ ಇಷ್ಟ ಉಂತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ನನ್ನ ಚಾನಲ್ಗೆ ನಿಕ್ಲು ಹೊಸತಾದಿತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನು ಇತ್ತಿಲ್ಲ ಅದು ಎತ್ತದೆ ಮಂಡೆ ಕಡೆ ಎತ್ತಿಯ ಯಾನು ಅಲ್ಪ ಬತ್ತದು ಬಸ್ ಸ್ಟ್ಯಾಂಡ್ ಸುಮಾರು ಪುರ್ತು ಕಾತ ಎಂಕ್ಲೆ ಎಂಕೊಂಜಿ ಬಸ್ ಇಜ್ಜಾಂಡು ಅಂಚ ಕಾತ್ ನೆಕ್ಸ್ಟ್ ಬಸ್ ಇಟ್ಟು ಬತ್ತೆ ಅಂಚ ಎತ್ತಿ ಇಲ್ಲಲ್ಲ ಉಳ್ಳೆ ಹಿಡ್ದು ಬುಕ್ಕ ಇಂಕ ವೀಡಿಯೋ ಮನ್ಪೇರ್ಲ ಆಯ್ಚಿ ಪಂಡ ಅಮ್ಮ ಬತ್ತೇರು ಬಸ್ ತಾಡೆ ಮುಟ್ಟ ಹಿಡ್ದು ಬುಕ್ಕ ನೀ ಬೇಕಾರ ದೊಂಬುಲ್ಲ ಅಂಚ ಐನೇಟ್ ಬಾಲೆಲ್ಲ ಪತ್ತೊಂದು ನಡ್ತೊಂದು ಬತ್ತನೆ ಗಾಡಿ ತಿಕ್ಕಿಜಿದ ಅಲ್ಲ ಅಲ್ಪಡ್ದು ಬರಿಯರೆ ಪಂಡ ಸುಮಾರು ಒಂದು ಅರ್ಧ ಕಿಲೋಮೀಟ್ರ್ ನಡಪ್ಪೆರ ಉಂಡು ಇಂಕ್ಲು ಇಲ್ಲಲ್ದಡೆಗೆ ಅಂಚ ಗಾಡಿ ತಿಕ್ಕಿಜಿ ಅಂಡದ ಅಂಚ ನಡ್ತೊಂದೆ ಬತ್ತ ಅಂಚ ಅಮ್ಮ ಚೂರು ಯಾನು ಚೂರು ಬಾಳೆನ ತಟ್ಟು ಒಂದು ಬತ್ತ ಬಾಲೆಗೆಲ್ಲ ಬಚ್ಚಿಂಡು ಅಂಚ ಅಂಚ ವೀಡಿಯೋ ಮನ್ಪಿಯರ ಆಯ್ಜಿ ಬಣ್ಣಾಗ ಅಂಚ ಇತ್ತೆ ಇಲ್ಲಲ್ಲ ಉಳ್ಳೆ ಇತ್ತೆ ಬತ್ತದ ಬಾಲೆ ಜೆತ್ತಲು ಅಲ್ಲೇನು ಜೆಪ್ಪದು ಪೂರ ಐದು ಇತ್ತೆ ವೀಡಿಯೋ ಕಂಟಿನ್ಯೂ ಮಂತೊಂದುಲ್ಲೆ ಅಂಚ ಆ್ಯಕ್ಚುಲಿ ಇನಿ ಎನ್ನ ಬರ್ತ್ಡೇ ಅಂಚ ಒಂದು ಪ್ಲ್ಯಾನಿಂಗ್ ಸುಮಾರು ಇತ್ತುಂಡು ಅಂಡ ಓಲ್ ಆಯ್ಜಿ ಪಂಡ ಹಸ್ಬೆಂಡ್ ರಜೆ ಮನ್ಪೆಂದು ಬಂದಿತ್ತೇರು ಅರೆಗ್ ಅರ್ಜೆಂಟ್ ಡ್ಯೂಟಿ ಅರ್ಜೆಂಟ್ ಇರೆ ಕಲ್ಲ ಹುಡುಗೆ ಅರ್ಜೆಂಟ್ ಅಂಚಾರು ರಜೆ ಮಂತಿಜೇರು ಬೈಯಡ್ ಚೂರು ಬೇಗ ಬರ್ಪೆ ಬಂಡೇರು ಅಂಚ ದೇವಸ್ಥಾನ ಪೋಪು ನಾವು ಇನಿ ಡೇ ಪೋಪುನೆಂದು ನೆಂತಿತ್ತ ಅವಳ ಕ್ಯಾನ್ಸಲ್ ಅಂಡು ಅಂಚ ಬೈಯಾಗ ಪೋಡು ತೂಡು ಇನಿ ಸೋಮವಾರ ಅಲ್ಲ ಅಂಚ ಐನೇಟ್ ಒಂದು ಅಮ್ಮ ಮೂಲೆ ಎಂಕ್ ನಾನ್ ವೆಜ್ ಮಂತ್ ದೀತೇರು ಅಂಡ ಎಂಕ್ ಯಾನ್ ಇನಿ ತಿನ್ಪುಜಿ ನಾನ್ ವೆಜ್ ಇನಿ ಸೋಮವಾರ ಅತ್ತೆ ಎಂಚ ಐನೇಟ್ ಅಂಚ ಐತೆ ಬನ್ನಾಗ ಒಂಜಿ ಚೂರು ವೆಜಿಟೇಬಲ್ಸ್ ಪತ್ತೋ ಬತ್ತನೆ ಅಂಗಡಿರ್ದು ಅಂಚ ಐನು ಕಷ್ಟ ಅಂತೊಂದು ಲೇರಮ್ಮ ಅಂಚ ಮನಸ್ಸು ಪೂರ ಆವಡತ್ತೆ ನಾನು ಇಲ್ಲಲ್ಲ ಪಿದಾಡ್ನಗನೆ ಲೇಟಿನಿ ಪಂಡ ಬಾಲೆನು ಮೀಪದು ಕುಂಟಾರ್ದು ಪೂರ ಉಡಿತ್ತುಂಡತ್ತೆ ಅಂಚ ಐನೇಟ್ ಪೂರ ಆವಂದೆ ಬರಿಯರ ಆಪುಚ್ಚಿ ಅಂಚ ಪಿದಾಡ್ನೇ ಲೇಟ್ ಆಯ್ನಿಗೆ ಸರಿಯಾದ ಬಸ್ ಇಜ್ಜಂತೆ ಅಂಡು ಅಂಚ ಇತ್ತೆ ಇಲ್ಲ ಉಳ್ಳೆ ಅಮ್ಮ ಕಚ್ಪು ಅಂತಂದು ಲೇರು ಆ್ಯಕ್ಚುಲಿ ಬನ್ನಾಗ ಎಂಕ್ಲಿಗೆ ಒಂಜಿ ಅಲಂಬು ತಿಕ್ಕಂಡು ಐನು ಅಮ್ಮ ತುಂಡಂತ ಆಂಡ ಅಂದು ಬನ್ನಾಗ ಒಂಜಿ ಅಲಂಬು ತಿಕ್ಕಂಡು ಮಲ್ಲವು ಅದೇ ಅಮ್ಮ ಇನ್ನು ಚೋಲಿ ತೆತ್ತೊಂದು ಲೇರು ಐನು ತುಂಡಂತ ಆಂಡಾರ ಈಗ ತುಂಡಂತದ್ದು ಪಟಾಟೆ ಎಲ್ಲ ಅಲಂಬಲ ಮಿಕ್ಸ್ ಅಂತದ್ದು ಒಂಜೆ ತಿಕ್ಕನೆ ಮಲ್ಲ ಇತ್ತನು ಮಾತ್ರ ಅಂಚ ಐನೈತೆ ಕಷ್ಟ ಮನ್ಪುಗಾಂದು ಪುಲ್ಲ ಅಂಚ ಅಮ್ಮ ಬಟಾಟೆ ಎಲ್ಲ ಅಲಂಬುಲ ಒಟ್ಟಿಗೆ ಪಾರ್ತಿರುತ್ತೆ ಇನ್ನು ಕಷ್ಟ ಅಂತದ್ದು ಮನಸ್ಸು ಅನ್ಪೊಡು ಗಂಟೆ ಒಂದು ಹತ್ತನು ಒಂದು ಗಂಟೆ ಆತನು ಬಣ್ಣಗನೆ ಲೇಟ್ ಆಂಡು ಹಂಚ ಐನೇಟ್ ಅಮ್ಮ ಕ್ಲೀನ್ ಅಂತ ಒಂದು ಲೇರು ಬಾಳೆ ಮುಳ್ಳು ಲಾಲ್ ಬಾಳೆ ಮೂಲೆ ಜೆಪ್ಪದೆ ಜೆತ್ತಲ್ ಬತ್ತು ಅಮ್ಮನೆಲ್ಲ ಜಾಲ್ದ ಅವಸ್ಥೆ ತೊಳಿತೆ ಚಾತಂಡು ಫುಲ್ಲು ಬಲ್ಲೆ ದಿಂಚಿ ಲೆಕ್ಕ ಅದು ಪೋತಂಡು ಮತ್ತು ದೂರ ದಿಂಚ ತೂನಾಗ ಶೋಕ್ ತೋಜುಂಡು ಪಚ್ಚೆ ಪಚ್ಚೆ ತೋಜುಂಡು ಮುಲು ಪೊಯ್ಯೆ ರಾಶಿ ಪಾರ್ದೇರು ಮುಲು ತುಲೆ ಫುಲ್ ಬಲ್ಲೆ ದಿಂಚಿತನು ಬಲ್ಲೆ ನಾವು ಈ ಆಡಿಸೋಕೆ ಒಂಚೆನೆ ಭಯಂಕರ ಬಲ್ಲೆ ದಿಂಚಿ ಲೆಕ್ಕ ಅದು ಪೋಪುಂಡು ಮುಂಚ ಗುಲಾಬಿ ತುಲೆ ಮರತ್ತೆಲ್ಲ ಕಾತಂಡು ಇಟ್ಟು ಸುಮಾರು ಪೂಲ ಆತನಿಗೆ ಅಣ್ಣ ಸುಮಾರು ಜನ ಕೊಂಡೇ ಇರಿಗೆ ಅಮ್ಮ ಬಣ ನಿಂತಿರಂದು ಯಾನ್ ನಾಟ್ನ ತೈ ಅಂಚೆ ಕೊಂಚ ಭಾರಿ ಒಂದು ಕೊಸಿ ಸುಮಾರು ಆತಂಡು ಪೂ ಮಿತ್ ಮತ್ತು ಆತಂಡು ತುಂಬು ತೋಜು ಜಾಂದು ಮೂಲೆ ಫುಲ್ ಆತಂಡು ಸುಮಾರು ಜನ ಪೋನಾಗ ಬಲ್ಪು ಪೂರ ಪೋನಾಗ ಕೊಯ್ಯೊಂದು ಪೋಪೇರಿಗೆ ಅಮ್ಮ ಬಣ ಒಂದಿಪ್ಪುರಿ ಆಪಲ್ಲ ಕೊಯ್ಯೊಂದು ಮುಟ್ತೊಂದು ಪೋಪೇರಿ ಬುಕ್ಕ ದೈ ಪೂರ ಸುಮಾರು ಜನ ಕೊಂಡೇ ಇರಿಗೆ ಅಂಡ ಒಂದೊಂಜಿ ಮರತ್ತೆಲ್ಲ ಕಾತನ ಒಂದೊಂದು ತಾಣ್ಣ ಇಂಚ ಆತನೆ ಎಂದಕ್ಕೆ ತುಂಬಲ ಸುಮಾರು ದೈ ನಡ್ದಿತ್ತಾವು ಪೂರ ಹೂವುಲ ಇಂಚ ಆದಿಜ್ಜಂಡು ಒಂದು ಎಂಜಿ ಬಾರಿ ನೆಟ್ಟು ಇತ್ತು ಶೋಕಡೆ ಆತನೆ ಮಲ್ಲೆಗೆ ಅಮ್ಮನ ಕಡಪೆರ ಬಂದಿತ್ತೆ ಅದು ಕಡತು ಜೇರು ಅಂಚನೆ ಉಂಡು ಅಂಚ ಸುಮಾರು ಪೂಲ ಆತನ ಇಟ್ಟು ಇಡೀಕ ಮೊಲ್ತುಲೆ ನಾನು ಆನಿಸತಿ ತೋಜದಿತ್ತೆ ಪೂ ಪೋದಿತ್ತನು ಇತ್ತೆ ಒಂದು ಆತನ ಪೆರಂಗಲ ಕಾಯಿ
ಒಂಜಿ ರಡ್ಡ್ ಮೂಜಿ ಉಂಡು ಅಂಚ ಒಂಜಿ ಕೊಯ್ತೇರಿಗೆ ಅಮ್ಮ ಪರಂದದುಂಡು ಅಂಚ ಬೊಕಂದು ನಾನಿ ಹಾರ್ವೆಸ್ಟ್ ಮಂತಿತ್ತೆ ಇತ್ತೆ ಪೆರ್ಪ ಬಲ್ಲೆ ಆತಂಡು ಫುಲ್ ಬಲ್ಲೆ ದಿಂಚಿದ ಬಲ್ಲೆ ಇತ್ತೆ ಅಮ್ಮ ಇಲ್ಲದ ಲುಕ್ಕೆ ಬೇತೆ ಇತ್ತೆ ಶೋಕ್ ತೋಜುನು ಅಂಚ ಎಂಕಲ್ನ ಬಿಲ್ಲಿ ಕುಲ್ಲದೆ ಮೂಲು ಬಿಲ್ಲಿ ಬಿಲ್ಲಿ ಬಾಲೆ ಲಕ್ಕದು ಚಾಲು ಅಜ್ಜಿನ ಕೈಟುಲ್ಲ ಪುಲ್ಲಿ ಅದೇ ಬಿಟ್ಟ ಚಾಚು ಚಾಚು ಬಂಗಾರ ನಿದ್ರೆ ಏನೈತೆ ನಿದ್ರದು ಲಕ್ಕನ ತೆಂಕ್ಲು ಅದೇ ಮಗೆ ಅದೇ ದುವ ಬತ್ತೀರು ಇರು ದೂರ ಬತ್ತು ಮಗೆ ದೊಡ್ಡ ನಡೆಯುತ್ತಾರ ದೊಡ್ಡನೆಪ್ಪ ದೊಡ್ಡ ನಡೆ ಬರ್ತಾರೆ ಜೋಜ ಹಾ ಎನ್ನ ಮಧ್ಯಾಹ್ನದ ಒಣಸು ಒಂದು ಬಟಾಟೆ ಎಲ್ಲ ಒಂದು ಇಂಚಿನ ಅಲಂಬುಲ ಒಂಜಿ ಗ್ರೇವಿದೆಲ್ಲ ಕಮಂತೆ ಚೂರು ಮಸಾಲೆ ಪಾರ್ದು ಬೊಕ ನೀರು ಪಾಡ್ನ ಕುಕ್ಕು ಅಮ್ಮ ಕುಕ್ಕು ಸುಮಾರು ಪಾರ್ದಿತ್ತೀರು ನೀರು ಅಂಚ ಹೆನ್ನ ಫೇವರೇಟ್ ಉಂದು ಇಂಕ ಇಂಚನೆ ಮನಸ್ಸದೊಟ್ಟಿಗೆ ಎಂದೇನು ತಿನ್ನೀರ ಇಂಕ ಇಷ್ಟ ಅಂಚ ಅಮ್ಮ ವೈಟ್ ರೈಸ್ ಮಂತೀರು ಇಂಟ ಮನಸ್ಸು ಮಂತೋಂದುಲ್ಲೆ ಎನ್ನ ಬರ್ತ್ಡೇ ದಾಣಿದ ವಿಡಿಯೋ ರೆಕಾರ್ಡ್ ಮಂತದ್ದು ದಿನ ಅಂಡು ಎಡಿಟನ್ ಬೇರೆ ಪುರ್ಸತ ಒಂದೇ ಸುಮಾರು ಲೇಟ್ ಆದ ಅಪ್ಲೋಡ್ ಮಾಡ್ಕೊಡು ಅಪ್ಪನ ಅಂಚಿನ ಪರಿಸ್ಥಿತಿ ಬರ್ತದಂಡು ಅಂಚ 2-3 ದಿನ ಕರಿಂಡಿ ಏನ ಬರ್ತ್ಡೇ ಅದು ಅಂಚ ಅಂದು ಬರ್ತ್ಡೇ ದಾನಿ ಸುಮಾರು ಪ್ಲ್ಯಾನಿಂಗ್ಸ್ ಇತ್ತಂಡು ಹಸ್ಬೆಂಡ್ ರಜೆ ಮನ್ಪೆಂದು ಪೂರ ಪಂಡಿತ್ತೀರು ಅಂಡ ಓವು ಲಾಯಿಚಿ ಅಂಚ ಯಾನ್ ಪಂಡೆ ಹಸ್ಬೆಂಡ ಯಾನು ಇಲ್ಲಡೆಲ್ಲ ಪೊಪ್ಪೆ ಬಂದು ಅಂಚ ಇಲ್ಲಡೆಗೆ ಬತ್ತನೆ ಯಾನು ಅಂಚ ನೀ ಇಡೀ ದಿನ ಬಲ್ಪಡ್ದು ಬಯ್ಯ ಮುಟ್ಟ ಇತ್ತ ಐದು ಬುಕ್ಕ ಒಂಚೂರು ಇಂಕೊಂಚೂರು ಶಾಪಿಂಗ್ ಆವಡಿತ್ತಂಡು ಡ್ರೆಸ್ ಪರ್ಚೇಸ್ ಅಂತ ಇತ್ತಂಡು ಅಂಚ ಐಕಂದು ಪೋಯ ಅಂಚ ಬುಕ್ಕ ಅದು ಬುಕ್ಕ ಕೆಲವು ಪ್ಲ್ಯಾನಿಂಗ್ ಸೈನ್ ಮಾಡ್ತಾ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತದೆ ಈ ವಿಡಿಯೋ ಫುಲ್ ತೂಲೆ ಅಂಚ ಸುಮಾರು ಜನ ಎಂದು ಬಾಲೆ ದೊಟ್ಟಿಗೆ ಇತ್ತನ ವಿಡಿಯೋ ಮನ್ಪುಲೆ ಅಂಡದು ಪನೊಂದುಲ್ಲೇರು ಕೆಲವೇರು ಬಾಲ್ಯದ ವಿಡಿಯೋ ಜಾಸ್ತಿ ಪಾಡೋಡ್ಸಿಂದಲ್ಲ ಪನೊಂದುಲ್ಲೇರು ನಿಕ್ಲ ರಡ್ಡು ಸಜೆಷನ್ಲ ಯಾನದೆ ತೊನ್ವೆ ಎಂಕೈಟ್ ಬಾಲೆ ಬೇಜಾರ್ಲೆಜ್ಜಿ ಅಂಡ ಕೆಲವೊಂದ್ಸಲ ಬಾಲ್ಯದ ವಿಡಿಯೋ ಶೇರ್ ಮಂತೊನ್ವೆ ದಾಯ ಪಂಡ ಕೆಲವರಿಗೆ ಆಸೆ ಉಂಡು ಬಾಲೆ ಇಂಚಿನ ಮಂತೊಂದುಲ್ಲ ಅಲ್ಲಿ ಎಂಚ ಆತಲ್ ಬಾಲ್ಯದ ವಿಡಿಯೋ ಬಾಲ್ಯನ ತುಯ್ಯರೆ ಬಂದು ಕೆಲದಕ್ಲಿಗೆ ಆಸೆ ಇಪ್ಪುಂಡು ಐಕೆ ಪೋಡೋದು ಬಾಲ್ಯದ ವಿಡಿಯೋ ನೀನು ಶೇರ್ ಮಂತೊಂದುಲ್ಲೆ ಅಂಚ ಪಂದು ಎಂದ ಬಾಲ್ಯದ ವಿಡಿಯೋ ಶೇರ್ ಮನ್ ಪುಡ್ಚಿ ಪಂದು ಪಂಡ ಜಾಸ್ತಿ ತೋಜವರ್ಚಿಂದು ಏರು ಪಂತರ ಕಲ್ಲ ಪಾತೆರ ನೀನಕ್ಕೆ ಏನೊಂದು ಇಜ್ಜಿಂದತ್ತು ಏನು ರಡ್ಡು ಕಡ್ಡಿರ್ದಲ್ಲ ಯೋಚನೆ ಮನ್ಪೊಡತ್ತೆ ಐಕೆ ಪೋಡೋದು ಚೂರು ಬಾಲ್ಯದೊಟ್ಟಿಗೆ ಇತ್ತು ನಂಚಿನ ವೀಡಿಯೋನ ಶೇರ್ ಮಂತೊನ್ವೆ ಅಂಚ ಎನ್ನ ಎಡ್ಡೆಗೆ ಪನ್ಪರು ಹೆಂಕವು ಗೊತ್ತುಂಡು ಖಂಡಿತವಾದ್ಲ ನಿಕ್ಲ ಸಜೆಷನ್ಲ ಯಾನು ದೆತ್ತೊನ್ವೆ ಜಾಸ್ತಿ ತೋಜಾವುಜಿ ಕೆಲವೊಂದು ಸಲ ಇಡೀಟ್ ಬಾಲೆಲ್ಲ ತೋಜಾವೆ ದಯ ಪಂಡ ಸುಮಾರು ಜನ ಬಾಲೆನ್ ತೋಡನ್ಪನ ಆಸೆ ಇಡ್ಲ ಎನ್ನ ವೀಡಿಯೋ ತೂಪೇರು ಐಕ್ ಕೊಡಲು ಅಂಚ ಒಂಜಿ ಅಕ್ಕ ಎಂಡ ಕೇಂದಿತ್ತೀರು ಬಾಲೆ ಕಂಕನೆ ಬೂರುವಲ ಬಂದು ಅಂಚಿತ್ತೆ ಬಾಲೆ ಕಂಕನೆ ಬೂರುವಲು Udah. Cacu. Caca. Caturwi. Caturwi Papa. Kup. Caturwi kup. Kup. Erge wo. Awi erge kankane budi erge. ಏರ್ ಮಗೆ ಕಂಕನೆ ಬುದ್ನಿ ಏರ್ ಮಗೆ ಏರ್ ಕು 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 ಏರದು ಎಂಕ್ಲಿಲ್ಲ ಒಂಜಿ ನಾಯಿ ಕಿನ್ನಿದಿ ಇತ್ತಂಡು ಐನ ರಡ್ಡ್ ಕಿನ್ನಿಗುಲುಲ್ಲ ಅಂಚ ತೂಲೆ ಇಂಚ ಉಂಡು ಗುಂಡು ಗುಂಡದು
ಅಮ್ಮೈಕ್ ಪೇರು ಬಾರ್ದು ವನಸವಾಡುವೆರು ಅಂಚ ಎಂಚೈನೇಟ್ ಅಂಚ ಉಳ್ಳೈನಕ್ಲು ಪುಡ್ಕಣ ಉಳ್ಳೇರೆಡ್ಡು ತೋರ ರಡ್ಡಿಕ್ಕಿ ನೀಂದುಲ್ಲ ಬುಕ್ಕೊಂಜಿ ಅಂಚ ಐನ ಮಂತ್ರಿ ಇತ್ತಿಜ್ಜಿ ಐತನಿ ರಡ್ಡು ದಿನ ಅಂಡ್ ಐನು ಕೊರಿಯೇರು ಬತ್ತೇರಿ ಕೇಂದಿತ್ತೇರಿಗೆ ಸುಮಾರು ಜನ ಅಂಚ ಕೊಂಡೆರ ಬತ್ತದೇರಿಗೆ ಅಂಚ ಕೊಡ್ತೇರು ಇತ್ತಿಜ್ಜಿ ಇಲ್ಲಲು ಮುರಣಿಯಾನು ಪೋಯಿನಪಗ ತುಯಿನಾನೇ ಅಂಡ್ ಈ ಬಿಲ್ಲಿ ತುಲೆ ಒಂಜಿ ಓಲೆ ಪೋಂಡಲ ಎಂಕ್ಲು ಓಲೆ ಪೋಂಡಲ ಅವಳೆ ಪೂರ ಬರ್ಪೇಯಿ ಒಂದು ಎಂಕ್ಲು ತಂಜಿ ಬೇರೆ ಹೋಗ್ಯಾರ ಬರ್ತದ ಅಂದು ಎಂಡ ಸುಮಾರು ಜನ ಕೇಂದಿತ್ತೀರು ಏನು ಬಾಳೆಗೆ ಎಣ್ಣೆ ಹೋಗಿ ಪೂಜೆ ಅಂದು ಆ ಎಣ್ಣೆಗೆ ಇತ್ತೆ ಬೇರೆ ಒಂಚೂರು ಲೈಟ್ ಆತು ನಂಚ ಪೆರಪ ಹೋಗ್ಯಾರ ಅದು ಬತ್ತ ಚ ಅಮ್ಮ ಒಳ್ಳೆರು ಹೋಗ್ಯಾರೆ ಇಂದ್ರೆ ತುಲೆ ಇದೈ ತೋಜಂಡ ಇರ್ರೆ ಇದು ಐನೈತೆ ಒಕ್ಕುದು ದುವೆ ಬೇರು ನೆತ್ತವೆ ಬೇರು ಅಂಚ ಅಮ್ಮ ಒಕ್ಕು ಇರುತ್ತೆ ಒಯ್ಪುನಾಗನೆ ಬತ್ತಂಡು ಮಾತ್ರ ಚೂರು ತುಂಡಾಡು ಮಾತ್ರ ಐನು ಒಕ್ಕೊಡೋದ ಚೂರು ಬೇರು ತಾಯಿ ಬುಚ್ಚು ನಿಮ್ಮೂಲೇರ ಒಕ್ಕುದು ಕೊಣತ್ತೇರು ತೋಜೋಡು ಅಂಚ ಸ್ವಲ್ಪ ಒಂದು ಉಂಡು ಬೇವು ಬೇರು ಅಂಚ ಪೋದಿಪುಣು ಬುಲೇನ ಬೇರು ಎಡ್ಡೆ ಹೆಣ್ಣಿಗೆ ಎಂಕಲೊಟ್ಟಿಗೆ ಬಿಲ್ಲಿಲ್ಲ ಆಗ್ತದೆ ಬಿಲ್ಲಿನ ತುಲೆ ಮೂಲು ಮಿತ್ತು ಚಿರತೆ ಕಪ್ಪು ಚಿರತೆ ಚಿರತೆ ತೂತಾರ ನಿಖಿಲು ಮುಲ್ ತುಲೆ ಕಪ್ಪುದ ಚಿರತೆ ತುಲೆ ಬಿಲ್ಲಿ ಅಂಚೆನೆ ಅಮ್ಮ ಓಡೆ ಪೂರ ಪೋಪೆರಾಡೆ ಪೂರ ಬರ್ಪುಣಿಗೆ ಗುಡ್ಡೆಗೆ ಅಮ್ಮ ಗುಡ್ಡೆಗೆ ಹೊಂಡಲ್ಲ ಒಟ್ಟಿಗೆ ಬರ್ಪುಣಿಗೆ ಅಮ್ಮನೊಟ್ಟಿಗೆ ಎಂಕ್ಲು ಬಿದ್ದಾಡ್ನೆ ಕಂಟಡಿ ಹೊತ್ತಿರಲಿ ತೊಂದರೆ ಬ್ಯಾಗ್ ಸಾರಿ ಮಾಡ್ಬೇಕು ಆಯ್ತು ಬುಕ್ಕ ಇಂಕೊಂಜಿ ಶಾಪಿಂಗ್ ಬಾಯ್ರತ್ತಂಡು ಹಂಚ ಐಕ್ ಪೋಯಿನ ಕುಪ್ಪಾಗ ಒಂಜಿ ಐಸ್ ಕ್ರೀಮ್ ತೆತ್ತು ತಿಂದ ಹಂಚ ಐದು ಬುಕ್ಕ ದೇವಸ್ಥಾನ ಪೋಡುಂದ ನೆಂತಿತ್ತೆ ಅಂಡ್ ಅವು ಆಯ್ಜಿ ಹೆಂಗೆ ಒಂಚೂರು ಹೆಲ್ತ್ ಇಶ್ಯೂಸ್ ಅಂಡ್ ಹಂಚ ದೇವಸ್ಥಾನ ಬಾಯ್ರ ಆಯ್ಜಿ ಅಂಚ ದೇವಸ್ಥಾನಾಗ ಹಸ್ಬೆಂಡ್ ಪೋದಿತ್ತೇರು ಹಂಚಾರು ಪೋದು ಬತ್ತದ ಇತ್ತೆ ಮೂಲು ಬಿರಿಯಾನಿ ಮಂತೊಂದು ಉರ್ಲಿರು ಎನ್ನ ಬರ್ತ್ಡೇ ಸ್ಪೆಷಲ್ ಒಂದುಂಡು ಇಂಕಲ್ಲ ಚೆಫ್ ತೆಗೆ ಇಂಚಿದುಲ್ಲೆ ಚೆಫ್ ನಿಕ್ಲೆ ಇದಲ್ಲ ಅಡಿಗೆ ಬೋಡಿತಾನೆ ಅಂಡ ಕಾಂಟ್ಯಾಕ್ಟ್ ಅಂತಲೇ ಮಲ್ಲ ಚೆಫ್ ಚೆಫ್ ಗ್ಯಾಸ್ ಆಫ್ ಅಂತದು ಅಡಿಗೆ ಅಂತ ಒಂದುಲ್ಲೇರು ತುಲೆ ಗ್ಯಾಸ್ ಆನ್ ಅಂತಿದ್ದೀರ ಅಡಿಗೆ ಅಂತದ್ದು ಚಾಚುನ ಡೈರೆಕ್ಷನ್ ಅಂದೇ ಮಗೆ ಇದೇ ಮಗೆ ಪಪ್ಪ ಗಾಡಿಗೆ ಅಲ್ಪ ಇನೇ ಮುಳ್ಳ ಇಂಕ್ಲು ಎಲ್ಲ ಬಂಗಾರಲ್ಲ ಸರಿ ಉಂಡಿ ಸ್ಕ್ರೀನ್ ತುಲೆ ಅಂಚಮೂಲು ಬಿರಿಯಾನಿ ದಲ್ಲ ಮಲ್ಲ ತಿಂದಿಜ್ಜಿ ಎಗ್ ಬಿರಿಯಾನಿ ಚಿಕನ್ ತಿಕ್ಕಿಜ್ಜಿ ಲೇಟ್ ಆಂದು ಪ್ಲಾನ್ ಗನಗ ಚಿಕನ್ ಒಂದಾತಂದು ಲೇಟ್ ಆತಂದು ಅಂಚ ಎಗ್ಗಡು ಸುಧಾರಿಕೆ ಅಂತಂದು ಲೈನ್ ಇನ್ನಿತ್ತ ವಿಡಿಯೋ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.